ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ಸಾಮಾನ್ಯವಾದ ತಿನ್ಪುನ ಕೆಲವು ಪರಂದುಲೇಡು ಆರೋಗ್ಯಕ್ಕೆ ಬೋಡಾಪುನ ಎಡ್ಡೆ ಸತ್ಯಾಂಶಲ್ಲ ಉಲ್ಲ. ಅಂಚನೆ ನಮ್ಮ ಈ ಹಳ್ಳಿಡು ತಿಕ್ಕುನ ಗುಡ್ಡೆ ಕಾಡಿಡು ತಿಕ್ಕುನ ಅಂಚಿತ್ತಿನ ಕೆಲವು ಪರಂದುಲೇಡು ಒಂಜಿ ನೇರೋಳ್ದ ಪರಂದುಲ ಅಂದು ಬಂದುಲೆ ನಮ್ಮ ಈ ಭೇಷ ಕಾರ್ತಿಯೊಲು ಬುಕ ಆಟಿದ ಪೊರ್ತುಡು ತಿಕ್ಕುನಂಚಿತ್ತಿನ ಈ ಪರಂದನು ತೂದಿಪ್ಪರು ಇತ್ತೆ ಒಲ್ಪ ಉಂಡು ಬೋಡೆ ನೇರೋಲ್ದ ಪರಂದುಲ ಕಮ್ಮಿ ಆ ಒಂದು ಬತದುಂಡು. ಎಂಕ್ಲ ಎಲ್ಲಿಯ ಇಪ್ಪುನಗ ನೇರೋಲ್ದ ಪರಂದನು ತಿಂದುದು ನಾಳೆಗೆ ಏರ್ನ ಜಾಸ್ತಿ ನೀಲಿ ಬಣ್ಣ ಆಪುಂಡು ಪಂದು ತೂಪೆದ. ಅಂಚನೆ ಆ ಪೊರ್ತುಡು ನೇರೋಲ್ದ ಪರಂದನು ತಿಂದುದು ಬೊಡಿನಾಗ ಐನು ಒರಿಯಾಗು ಒರಿ ಅಡಕ್ಕೊಂದು ಗೊಬ್ಬೊಂದು ಇತ್ತ. ಅಂಚಿತ್ತಿನ ಈ ನೇರೋಲ್ದ ಪರಂದುಗ್ಲ ಒಂಜಿ ಎಡ್ಡೆ ಕಾಲ ಬತ್ತದುಂಡು. ಇತ್ತೆ ಉಂದೆಲ್ನ ಪೇಟೆಡು ಅಲ್ಪ ಅಲ್ಪ ಮಾರಿಯರ ಶುರು ಮಲ್ತದೇರು. ಅಂದು ರೇಟ್ಲ ದಾಲ ಕಮ್ಮಿ ಇಜ್ಜಿ ಕೆಜಿಗೆ ಸುಮಾರು 300 ರೂಪಾಯಿರ್ದು ಮಿತ್ತು ಉಂಡುಗೆ ಉಂದೆಕ್ಕು ಆತ್ ರೇಟ್ ದಾಯೆ ಪಂದು ತೆರಿಯೋನಿಯರ ಪೋನಗ ಐಟ್ ಎಡ್ಡೆ ಆರೋಗ್ಯ ಗುಣ ಉಂಡು ಪನ್ಪುನ ಗೊತ್ತಾಪುಂಡು. ದಾದ ಅಂಚಿನ ಉಂಡು ಪನ್ಪುನಿಗೆ ತೂಕ ಬಲೆ ಬಂದುಲೆ. ಬಂದುಲೆ ಈ ಪರ್ದಡು ಪ್ರೋಟೀನ್ ಫೈಬರ್ ಅಂಚನೆ ಆರ್ಗಾನಿಕ್ ಆಸಿಡ್ ಅಂಶ ಜಾಸ್ತಿ ಉಂಡುಗೆ. ಈ ಅಂಶ ನಮ್ಮ ಆರೋಗ್ಯಗೆ ಭಾರಿ ಎಡ್ಡೆಗೆ. ಬಂದುಲೆ ನೇರೋಲ್ದ ಪರ್ದಡು ಹಿಮೋಗ್ಲೋಬಿನ್ ಜಾಸ್ತಿ ಮಲ್ಪುನ ಅಂಶ ಉಂಡುಗೆ. ಅಂಚನೆ ನೇರೋಲ್ದ ಪರ್ದದ ಬಿತ್ತನು ಪೊಡಿ ಮಲ್ತದು ಮೋನೆಗೆ ಪೂಜಿಂಡ ಮುದ್ವನು ಪೂರ ಕಮ್ಮಿ ಆಪುನಿಗೆ. ಅಜೀರ್ಣ ಆಪುನೆಗೆ ಅಂಚನೆ ಬಂಜಿ ಸರಿ ಇಜ್ಜಂದೆ ಆಪುನೆಗ್ಲ ಇಂದು ಎಡ್ಡೆ ಆಪುನಿಗೆ. ಬುಕ್ಕ ನೇರೋಲ್ದ ಪರ್ದದ ಜ್ಯೂಸ್ ಮಲ್ತದು ಪರಂಡ ಲಾಲಾರಸಗೆ ಎಡ್ಡೆಗೆ. ಅಂಚನೆ ಜೀರ್ಣ ಆಯರಗ್ಲ ಎಡ್ಡೆಗೆ. ಉಂದು ಚೀಪೆ ಇತ್ತಂಡಲ ಮುಂದೇನು ಶುಗರ್ದಗಲು ತಿನ್ನೋಲಿಗೆ ದಾಯ ಪಂಡ ಉಂದು ದೇಹಗೆ ಒವ್ವೇ ರೀತಿದ ತೊಂದರೆ ಕೊರ್ಪುಜಿಗೆ. ಈ ನೇರೋಲ್ದ ಪರಂದಡು ವಿಟಮಿನ್ ಸಿ ಜಾಸ್ತಿ ಉಂಡುಗೆ. ಅಂಚಾದು ಗಂಟು ಬೇನೆಗೆ ಪೂರ ಎಡ್ಡೆಗೆ. ಅಂಚನೆ ಒವ್ವೇ ರೀತಿದ ಮರ್ದು ಪಾಡಂದೆ ಐನಾತೆಗೆ ಒಂಜಿ ಪರಂದುನ ಈ ನೇರೋಲ್ದ ಪರಂದಡು ಆರೋಗ್ಯಗೆ ಎಡ್ಡೆ ಉಪಕಾರ ಉಂಡುಗೆ. ನನ ಬುಕ್ಕ ಪಣ್ಯರ ಆಪುಜಿ ನರಮಣಿ ನಾಡುದು ಪತ್ತನಿಗೆ ಕಣ್ಣಿಜ್ಜಿ ಪನ್ಪುಲೆಕನಿ ಉಂದೆಲ್ನ ಮರ್ದುಡೆ ಪರಂದ ಬೆರ ಗೊತ್ತಿಚ್ಚಿ ಎಡ್ಡೆ ನೇರೋಲ್ದ ಪರಂದು ತಿಕ್ಕಂಡ ತಿಲ್ನೆ ಪಂಡೊಂದು ಈ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಅಂಚನೆ ಈ ವಿಡಿಯೋನ ಆಯ್ನಾತ್ ಶೇರ್ ಮನ್ಪುಲೆ, ವಿಡಿಯೋಗೆ ಲೈಕ್ ಕೊರ್ಲೆ, ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ. ಧನ್ಯವಾದ.